ನಮಸ್ತೆ ಮಾತ್ರಗಿಲ್ಲ ನಮ್ಮ ಒಂಚು ಪನ್ಪಿನಿ ಮಾರ ಕೋಟಿ ಕೋಟಿ ತಿನ್ನಕಲು ಇತ್ತ ಇದೊಂದು ಸಾವಿರ ಕೋಟಿ 2,000 ಕೋಟಿ 80,000 ಕೋಟಿ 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 ತಿನ್ನಕಲು ಸೈ ಒಂದಿರ್ಲಿ ಅವೇ ನಮ್ಮ ಮಿಡ್ಲ್ ಕ್ಲಾಸ್ ದ ಫ್ಯಾಮಿಲಿದ ಲೈಫ್ ಎಡ್ಡೆ ಅಂತ ಹಾಕೊಂಡು ಹೆಂಗೆ ತೂನಾಗ ದಾಯಕ ಬಂಡ ಇನಿ ಬೆನ್ಪ ವಾರ ಇಡೀ ಬೆನ್ಪ ಸಂಬಳದ ತುನ್ನುವ EMI ಕಟ್ಟರೆ ಬ್ಯಾಂಕ್ದ ಲೋನ್ ಕಟ್ಟರೆ ನಮ್ಮನ ಇಲ್ಲದ ಲೋನು ಗಾಡಿದ ಲೋನು ಸೇರಿದು ನಮ್ಮ ಊರದ ಜಾತ್ರೆ ಅಕ್ಕನ ಮಗನ ಬರ್ತ್ಡೇ ಅವಡು ಇಂಚಿನ ಫಂಕ್ಷನ್ ಇಲ್ಲಡ ಬೂತಗು ಕೋಲ ನೇಮ ಇಂಚೇನೆ ನೆಮ್ಮದಿಯಾದ ಮಾತೆಕ್ಕಲ ಪೋವೊಂದು ಮಾತಾ ವಸ್ತುಲ್ನ ನಮಕ್ ಬೋಡಾಯಿನ ಬಂಗುಡ ಬೂತಾಯಿ ಕೋರಿ ವೆಜ್ಜಡ ಆವಡು ಎಣ್ಣೆ ಬೋಡು ತಿನ್ನೊಂದು ಜಾತ್ರೆಗೆ ಪೋಂದು ಗೊಬ್ಬರ ಕ್ರಿಕೆಟ್ ಗೊಬ್ಬೊಂದು ಅತ್ತಂಡ ನಮಕ್ ಬೋಡಾಯಿನ ಗೇಮ್ಸ್ ಗೊಬ್ಬೊಂದು ಜಾಲಿಯಾದ ನೆಮ್ಮದಿಯಾದ EMI ಪುರ ಕಟ್ಟೊಂದು ಲೈಫ್ ಅನ್ನು ಹೋರಾಟ ಮಂತೊಂದು ಬದುಕು ನಂಚಿನ ನಮ್ಮ ಮಿಡಲ್ ಕ್ಲಾಸ್ ಲೈಫ್ ಏಟಿ ಎಂಟೆ ಅಂದ ಅತ್ತ ಕಮೆಂಟ್ ಮಾಡ್ತೀನಿ.